ನಮಸ್ಕಾರ ಮಾತಾಡಿಲ್ಲ ಮಸ್ತ್ ಖುಷಿ ಆಗುಂಡು ನಿತ್ಯ ಬಂದಾಗ 200 ಶೋ ಪಂಡಾಂಡ ಅವರು ಬಾರಿ ಒಂಜಿ ಸಾಧನೆ ಅವು ಎಂಕ್ಲಿಗೆ 50 ಶೋ 100 ಶೋ ಪಂದಾಗನೇ ಆಶ್ಚರ್ಯ ಆಪುಂಡು 200 ಶೋ ಪನ್ಪುನ ಒಂಜಿ ವಿಷಯ ಬಾರಿ ಮಲ್ಲ ಒಂಜಿ ಸಾಧನೆ ಅಂತ ಪನೊಲಿ ಐಟ್ ಕಲಾವಿದರು ಆಡು ಆಯ್ತು ಡೈರೆಕ್ಷನ್ ಮಂತಿನ ಕತೆ ಬರೆಪನ ಆರಾಡು ಮಾತ್ರೆಗಿಲ್ಲ ಶುಭಾಶಯ ಮತ್ತು 210 ನಾ 500 ಶೋಲ ಪೋಪುಂಡು ಪಂದು ಹೆಂಗೆ ಗೊತ್ತುಂಡು ಆ ಸೋಕದ ನಾಟಕಕ್ಕೆ ಮಾತ್ರೆಗಿಲ್ಲ ಧನ್ಯವಾದಗಳು ಶುಭಾಶಯಗಳು ನಮಸ್ತೆ. ನಮಸ್ತೆ ಮಾತಿರೆಗಿಲ್ಲ ಯಾನ್ ರೂಪಶ್ರೀ ವರ್ಕಾಡಿ ನಿತ್ಯ ಬಂದಗದ ನಾಟಕದ 200ನೇ ಸಂಭ್ರಮ ನಮ್ಮ ಮಾತವಲ್ಲ 150 ಶೋ ಮುಟ್ಟ ನಿತ್ಯ ಬಂದಾಗ ಪಂಪಿನ ನಾಟಕಗಳು ಯಾಲ್ಲ ಒಂಜಿ ಭೂಮಿ ಪಂಪಿನ ಒಂಜಿ ಕ್ಯಾರೆಕ್ಟರ್ನ ಪ್ಲೇ ಮಾಡಿದೆ ಬಹುಶಃ ಯಾನ್ 23 ವರ್ಷದ ಎಕ್ಸ್ಪೀರಿಯನ್ಸ್ಡ್ ಯಾನ್ ಮಸ್ತ್ ಇಷ್ಟವಂತಿನಂಚಿನ ಕ್ಯಾರೆಕ್ಟರ್ ಬಂಡ ಭೂಮಿನ ಕ್ಯಾರೆಕ್ಟರ್ ದಾಯನ್ ಪನ್ನಗಾಯ್ತ ರೈಟರ್ JP ತುಮ್ಮಿನಾಡು ಒಂಜಿ ರೈಟರ್ನ ಕಲ್ಪನೆ ಉಪ್ಪುಂಡು ಒಂಜಿ ಕ್ಯಾರೆಕ್ಟರ್ ಇಂಚನೆ ಬರೋಡು ಪಂಪಿನ ಬಹುಶಃ JP ಏಪಲೆನಡ ಪ್ಲೇ ಆಯ್ಬೊಕ್ಕ ಪನೊಂದಿತ್ತೇರು ಒಂಜಿ ರೈಟರ್ನ ಕಲ್ಪನದ ಲೆಕ್ಕನೇ ಒಂಜಿ ಬತ್ತಿನ ಕ್ಯಾರೆಕ್ಟರ್ ಒಂದು ಪಂದ್ ಅವು ಐದು ಮಲ್ಲ ಒಂಜಿ ಕಲಾವಿದಗೆ ಬೆತ್ತಾಲ ಬುಡ್ಚಿ ಕಲಾವಿದೆಗೆ ಸೊ ಮಸ್ತ್ ಥ್ಯಾಂಕ್ಸ್ ಹೆಂಗೆ ಒಂಜಿ ಅಡ್ಡ ಕ್ಯಾರೆಕ್ಟರ್ ಕೊಡ್ದು ಆ ಕ್ಯಾರೆಕ್ಟರ್ ಎನ್ನ ನೆನಪುಡು ಒರಿಗೂ ಲೆಕ್ಕನೆ ಮಲ್ದಿನಾನೆ ಅಂದ್ಬೊಕ್ಕ ಆ ಕ್ಯಾರೆಕ್ಟರ್ ಆ ಡ್ರಾಮನ್ನು JP ತುಮ್ಮಿನಾಡು ಡೈರೆಕ್ಷನ್ ಮಲ್ದಿನಾರ ಸೊ ಟೋಟಲ್ ಡ್ರಾಮಾ ಅಂತೂ ಅದ್ಭುತ ಆದುಂಡು ಇನ್ನು 200ನೇ ಸಂಭ್ರಮ ನಮ್ಮ ಉಲ್ಲ ಅಂಚನೆ ಒಂದು 300ನೇ ಸಂಭ್ರಮಲ ನಮ್ಮ ಟೌನ್ ಹಾಲ್ ಡೇ ಆಚರಣೆ ಮಲ್ಪೊಡು ಬಂದು ಶುಭ ಹಾರೈಸಿನೊಟ್ಟಿಗೂ ನೆನಪಾತಿರಂತ. ನಮಸ್ತೆ ಮಾತಾಡಲ್ಲ ರಾಜೇಶ್ ಮುಗುಳಿ ನಿತ್ಯ ಬನ್ನಗದ 200ನೇ ಸಂಭ್ರಮ ಇನಿ ವಿಶೇಷವಾದ ಪಂಡ ಯಾನ್ ಸ್ಪೆಷಲ್ ದಾದ ಈ ಡ್ರಾಮಾಡಿ ಯಾನ್ ತೂಯಿನ ಪಂಡ ಇಂಕ ತಿಕ್ಕಿನ ಕ್ಯಾರೆಕ್ಟರ್ ಅವು ಯಾನ್ ಮಾತಾಡ್ರ ಮಾಡ್ಲ ಲೇಡಿ ಕ್ಯಾರೆಕ್ಟರ್ ಮಲ್ತ ನಿತ್ತಿನಾಗ ಧೈರ್ಯಡೊಂಜಿ ವಿಶೇಷ ಪಾತ್ರನೇ ಎಂಡ ಮನ್ಪಾದೇರು ಯಾನ್ ಮಲ್ತಿನ ಡ್ರಾಮಾ ಲೇಡಿ ಕ್ಯಾರೆಕ್ಟರ್ ಏತ್ ಮಲ್ದಿನಲ್ಲ ಇಂಚಿತ್ತಿನ ಒಂಜಿ ಕ್ಯಾರೆಕ್ಟರ್ ಮಲ್ಪುನ ಒಂಜಿ ಎಂಚಿನ ಕೆಪಾಸಿಟಿ ಎಂಡ ಉಂಡ ಇಜ್ಜ ಮನ್ಪಿನ ಡೌಟ್ ಎಂಕಿತ್ತು ಬಟ್ ಎಂಕ್ ಮಲ್ತಿ ಬೊಕ್ಕ ಆ ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ಆದ್ ಬೊಕ್ಕದಾದ ಬಂಡ ಒಂಜಿ ನಮಕ್ಕೆ ನಮ್ಮ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಪನ್ಪಿನಪ್ಪುಂಡು ಆ ಅಂಚಾದ ಇಷ್ಟೋಡು ಮಂತೊಂದಿತ್ತೆ ಆ ಕ್ಯಾರೆಕ್ಟರ್ನ ಇನ್ನು 200 ಶೋ ಆತಂಡು ಸ್ಟಾರ್ಟಿಂಗ್ ಈ ಡ್ರಾಮಾಡಿ ಯಾನ್ ಮೆಗ್ಗೆ ಆ ವಿಶೇಷ ಪಾತ್ರ ಅಂಚನೆ ನಾ ಅಕ್ಕನ ಕ್ಯಾರೆಕ್ಟರ್ ಅದು ರೂಪಕ ಮಸ್ತ್ ಶೋ ಮಲ್ದೇರು ಸಾಧಾರಣ ಏತು ರೂಪಕ ಮೋರ್ ದೆನ್ 150 ಶೋ ರೂಪಕನೇ ಮಲ್ತೊಂದಿತ್ತೇರು ಅಕ್ಕನ ಕ್ಯಾರೆಕ್ಟರ್ ಅಪ್ಪಗದೊಂಜಿ ಕಾಂಬಿನೇಷನ್ ಒಂಜಿ ಎಂಚ ಪೋಂದಿತ್ತನು ಪಂಡ ನೋ ವರ್ಡ್ಸ್ ಅವೇನು ಪಂಡ್ರೆಜ್ಜಿ ದಯ ಪಂಡ ಯಾನ್ ಎನ್ನ ಕ್ಯಾರೆಕ್ಟರ್ ಮಲ್ಪುನಾಗ ಎಂಚಿನ ಒಂಜಿ ಡೈರೆಕ್ಟ್ ಯಾನ್ ಪನ್ಪುನ ವಿಷಯ ಬಂಡ ಆ ಬಾಯಿಡ್ದು ಬರ್ಪುನ ಅಂದು ಅದುಪು ಅತಂಡ ಮನಸ್ಸು ಕೊರ್ನಾಗ ಉಬಿದಿನ ಅದುಪು ಅವೇನು ಪೂರ ಹೇಸಿಗೆ ನಾಚಿಗೆ ಇಜ್ಜಂದೆ ಒಂಜಿ ಅಕ್ಕ ಇಲ್ಲಡ ತನ್ನ ಬಾಲೆ ನೆಂಚ ತುಪ್ಪಲ ಒಂಜಿ ಅಪ್ಪೆ ಬಾಲೆ ನೆಂಚ ತುಪ್ಪಲ ಅವೇ ರೀತಿಯಲ್ಲಿ ಟ್ರೀಟ್ ಮಲ್ತದ್ದು ಆ ಕ್ಯಾರೆಕ್ಟರ್ನ ಆತು ಮಿತ್ತು ಕನ ತಿನಾರು ರೂಪಕ್ಕ ಸೊ ಎನ್ನ ಕ್ಯಾರೆಕ್ಟರ್ ಲಿಫ್ಟ್ ಆಯ್ರ ಕಾರಣ ರೂಪಕ್ಕ ದಯಮಂಡ ರಡ್ಡು ಕ್ಯಾರೆಕ್ಟರ್ಲ ಬ್ಯಾಲೆನ್ಸ್ ಆಗೊಂದು ಫೋನ್ ಸೊ ಮಾತೆಗ್ಲ ಯಾನ್ ನಾಟಕ ಬರೀತಿನ JP ಅಂಚನೆ ಇಡೀ ಟೀಮು ಸ್ಪೆಷಲಿ ರೂಪಕ್ಕಾಗಿ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೆ ಇಂಚಿನ ಒಂಜಿ ಕ್ಯಾರೆಕ್ಟರ್ ಎನ್ನಡ ಆನಿ ಮುಟ್ಟ ರಾಜೇಶ್ ಇಂಕ್ ಮಸ್ತ್ ವರ್ಷದ ಬಗ್ಗೆ ಪರಿಚಯದ ಒಂಜಿ ಕಲಾವಿದೆ ಆನಿ ಮುಟ್ಟ ಇಂಕ ಅಲ್ಲಿ ರಾಜೇಶ್ ಮುಗುಳಿ ಮಾತ್ರ ಆದಿತ್ಯರು ನಿತ್ಯ ಬಂದಾಗ ಡ್ರಾಮಾ ಏಪ ನಮ್ಮ ಪ್ಲೇ ಮಲ್ಪರೆ ಸ್ಟಾರ್ಟ್ ಮಲ್ದನ ಒಂಜಿ ಡ್ರಾಮಾ ನಮ್ಮ ಜೀವನದ ಮಿತಿ ಏತು ಪರಿಣಾಮ ಬೂರುಂಡು ಪಂಡ ರಾಜೇಶ್ ಮೆಗ್ಗೆಡೆ ರಾಜೇಶ್ ಮುಗುಳಿ ಎಂಕ ಆನಿರ್ದ ಬೊಕ್ಕ ಕಂಪ್ಲೀಟ್ ಎನ್ನ ಸ್ವಂತ ಮೆಗ್ಗೆ ಲೆಕ್ಕನ ಎಂಕ್ ಆ ಫೀಲ್ ಒಂಜಿ ನಾಟಕ ಕನ್ಪಾದನು ಬೊಕ್ಕ ಆ ಬಾಂಡಿಂಗ್ ಇತ್ತೆಲ್ಲ ನಮ್ಮಡ ಉಂಡು ಆನಿ ಯಾನು ಅವರಿಗೂ ಬಹುಶಃ ಸ್ಟೇಜ್ ಇಡು ನುಪ್ಪು ಕೊರೊಂದಿತ್ತೆ ಬಾಯಿಗೆ ಆಂಡ ಆ ಸ್ಟೇಜ್ ರೋಲ್ ಪಿದೈ ಬತ್ತಿ ಬೊಕ್ಕ ಒಂಜಿ ಒನಸು ಮಲ್ಪನಾಗ ಗ್ರೀನ್ ರೂಮ್ ಬಿಟ್ಟು ಎಂಕ್ ನುಪ್ಪು ಬಾಯಿ ಕೊರೊಂದಿತ್ತಿನ ಒಂಜಿ ಅದ್ಭುತ ಒಂಜಿ ಮೆಗ್ಗೆ ನಾ ವರ್ಡ್ಸ್ ದಾಲ ವರ್ಡ್ ಇಜ್ಜಿ ಪನ್ರೆಗ್ ಇಂಚನೆ ನನ್ನ ಕೂಡ ಡ್ರಾಮಾಡಿ ಇಂಚಿನ ಒಂಜಿ ಕಾಂಬಿನೇಷನ್ದ ಕ್ಯಾರೆಕ್ಟರ್ ಎಂಕ್ಲೆ ತಿಕ್ಕೊಡು ಎನ್ನ ಆಸೆ ಉಂಡು ದಯ ಪಂಡ ನನ್ನ ಆತ ಡ್ರಾಮಾ ಮಲ್ಪೋಡು ಇಂಚನೆ ಕಾಂಬಿನೇಷನ್ ರೂಪಕ್ಕಾಗ್ಲಿ ಎಂಕಲ್ಲ ಒಂಜಿ ಆಯ್ನತ್ತು ಬೇಗ ತಿಕ್ಕಡು ನಾನು ಓಕೆ ಥ್ಯಾಂಕ್ ಯು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ನನ್ನಲಾತ್ ಎಂಕ್ಲನ ಟೀಮ್ಗೆ ಆಡ ತನ್ನ ಮಾತಾ ಟೀಮ್ಗೂ ರಂಗಭೂಮಿಗೆ ನಿಕ್ಲ ಮಾತೇನಲ್ಲ ಸಪೋರ್ಟ್ ಇಪ್ಪಾಡು ಥ್ಯಾಂಕ್ ಯು ಸೋ ಮಚ್. ಮಾತೆಲ್ಲ ನಮಸ್ಕಾರ ಯಾನಿಕಲ ಪ್ರಕಾಶ್ ತುಮ್ಮಿನಾಡು ಇನಿ ನಮ್ಮ ಶಾರದಾ ತಂಡದ ನಿತ್ಯ ಬನ್ನಗ ನಾಟಕದ 200ನೇ ಸಂಭ್ರಮ ಮಸ್ತ್ ಖುಷಿ ಆವೊಂದು ಪಂಡ್ರೆ ಈ ಸಂಭ್ರಮ ಕಾರಣ ಎಂಕುಲತ್ತೆ ನಿಕ್ಕುಲು ದಾಯ ಪಂಡ ಈತ್ 200 ಶೋ ಮಲ್ಪ ಐನಕಲು ನಿಕ್ಕುಲು ಪ್ರೀತಿ ವಿಶ್ವಾಸ ಧೈರ್ಯ ದಿಂಜಾದು ಈ ಒಂಜಿ ನಾಟಕದ ಬುಲೆಚಿಲ್ ಕಾರಣಕರ್ತಾರೆ ನಿಕ್ಕುಲು ಅಂಚಾದು ನಿಖಲ್ನ ಸಪೋರ್ಟ್ ನಲ್ಲ ಒಪ್ಪೋಡು ನಾ ಒಂಜಾತ ನಾಟಕಲು ಉಂಡು ಆಯ್ತು ಈ ವರ್ಷದಂಗೆಲ್ಲ ಯಾನುಲೆತ್ತ ನಾಟಕಲ ನಲ್ಪನೆ ಪ್ರದರ್ಶನ ತೂದಾಂಡು ಆ ನಾಟಕ ನಿಖಲ ಮಲ್ಲ ಸಪೋರ್ಟ್ ಬೋಡು ಸ್ಪೆಷಲಿ ಪನ್ಪುನಾಂಡ JP ತೂಮಿನಾಡು ಬರೀ ನಂಚಿನ ಒಂಜಿ ಅದ್ಭುತವಾದ ಒಂಜಿ ಕೃತಿ ಮಲ್ಲ ನಾಟಕ ಅಂದತ್ತು ಸಮಾಜ ಆಪುನಂಚಿನ ವಿಷಯನೂ ಒಂಜಿ ನಾಟಕಡು ಕನೆರೆ ಟ್ರೈ ಮಲ್ದೆ JP ತೂಮಿನಾಡು ಸೊ ಆ ಒಂಜಿ ನಾಟಕದ ಒಂಜಿ ಅಲ್ಲ ಒಂಜಿ ಹಾಸ್ಯ ಪಾತ್ರಧಾರಿ ನೆಟ್ಟು ಬಂಡ್ರೆ ಮಸ್ತ್ ಹೆಮ್ಮೆ ಉಂಡು ಬೊಕ ಶಾರದಾಸ್ ತಂಡಡು 14 ವರ್ಷದ నుంచి ಒಂಜಿ ತಂಡಡು ಅಭಿನಯ ಮಲ್ತೊಂದುಲ್ಲೆ
ಮಸ್ತ್ ಖುಷಿ ಉಂಡು ಎಂಕ್ ಈ ಒಂದು ತಂಡಡು ಬೆನ್ಪುನೇಕ್ ಆ ದೇವರ ನನಾತೆ ಎಂಕ್ ಈ ತಂಡಡು ಬೆನ್ಪುನ ಅಂಚಿನ ಆರೋಗ್ಯ ಭಾಗ್ಯ ಕೊರಡಂದು ದೇವರು ನಟ್ಟೊಂದಿಲ್ಲ ಅಂಚಿನ ನಿಖಲ್ನ ಸರ್ವ ರೀತಿಯ ಸಪೋರ್ಟ್ ಎಂಕಲ ತಂಡದ ಮಿತ್ತು ಉಪ್ಪಡಂದಿಲ್ಲ ಈ ಮೂಲಕ ಕೇನೊಂದಿಲ್ಲ ಈ ನಾಟಕ ನನ್ನ ಮುಂದುವರಿಯುന്നുണ്ട് ನಿಖಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಡು ನನ್ನ ಆಪಿನ ತುಂಬ ಬರ್ಪಿನ ಅಂಚಿನ ನಾಟಕಗಳು ನಿಖಲ್ನ ಪ್ರೀತಿಪೂರ್ವಕ ಸಪೋರ್ಟ್ ಉಪ್ಪಡಂದು ಕೇನೊಂದಿಲ್ಲ. ಥ್ಯಾಂಕ್ ಯು. ಮಸ್ತ್ ಖುಷಿ ಆಪುಂಡು ಇನಿ ಒಂಜಿ 200 ಶೋ ನಿತ್ಯ ಬನ್ನಗ ನಾಟಕದ ಒಂಜಿ ತೂಯರ್ ಅಂದ್ ಬೈದ ನಮ ಯಾನೊಂಜಿ ಎಲ್ಪ ಶೋ ಇಂಚನೆ ನಾಟಕ ಓಲೋಲು ಪೂರ ಆತು ನಲ್ಪು ಪೂರ ತೂಯರ ಪೂರ ಪೋದಿತ್ತೆ ಎಲ್ಲ ಇಂಚತ್ ಓದಿತ್ತೆ ಆಂಡಲ ಈ ಒಂಜಿ 200 ಶೋ ಆಂಡಲ ಇಂದೊಂಜಿ ತೂಯರೆ ಒಂಜಿ ಕ್ರೇಜ್ ನನಲ ಕಮ್ಮಿ ಆತಜಿ ನನಾತ್ ನೆತ್ತ ಶೋ ಬರೋಡು ಅಂಚನೆ ತುಳು ಒಂಜಿ ನೆತ್ತ ಮೂವಿ ಕ್ಷೇತ್ರಡ್ ಮಸ್ತ್ ಸಾಧನೆ ಮಲ್ತಿನ ಮಸ್ತ್ ಜನ ಉಳ್ಳೇರು ಈ ಡ್ರಾಮಾಡ್ ನನಾದ ಮಿತ್ತಗಳು ನನಾಲ ಎಡ್ಡೆ ಯಶಸ್ವಿನ ತೋಜಡ್ ಪಂಡದು ಎನ್ನ ಒಂಜಿ ಅನಿಸಿಕೆ. ಎಲ್ರಿಗೂ ಕೂಡ ನಮಸ್ಕಾರ. ನಾವಿವತ್ತು ತುಳು ರಂಗಭೂಮಿ ಕಂಡಂತಹ ಒಂದು ಅದ್ಭುತ ನಾಟಕ ನಿತ್ಯ ಬನ್ನಗದ 200ನೇ ಪ್ರದರ್ಶನದ ಸಂಭ್ರಮದಲ್ಲಿದ್ದೇವೆ. ಎಲ್ರಿಗೂ ಕೂಡ ಇದೊಂದು ನಮಗೆಲ್ಲರಿಗೂ ಕೂಡ ಒಂದು ಖುಷಿಯ ವಿಚಾರ. ಯಾಕಂತ ಹೇಳಿದ್ರೆ ಈ ಡ್ರಾಮಾ ಒಂದು ನಾಟಕವನ್ನು ಯಾವ ಥರ ಮಾಡಬೇಕು, ಅದರ ನಿರ್ದೇಶನ ಅಂದರೆ ಏನು, ಕಥೆಯನ್ನು ಯಾವ ರೀತಿಯಲ್ಲಿ ಕೊಡಬೇಕಂತ ಹೇಳೋದನ್ನು ಒಂದು ತೋರಿಸಿದಂಥ ನಾಟಕ. ಈ ನಾಟಕವನ್ನು ಹೆಚ್ಚಾಗಿ ಒಂದು 50-70 ಶೋಗಳೆಲ್ಲ 30 ಶೋ 20 ಶೋ ಎಲ್ಲ ನೋಡಿದವರಿದ್ದಾರೆ. ಅಂಥವರ ನಡುವಲ್ಲಿ ಇದೊಂದು ಅದ್ಭುತವಾದ ಈ ರಂಗಭೂಮಿಯ ಪೈಪೋಟಿ ಇರುವಂಥ ಈ ಕಾಲದಲ್ಲಿ ನಿರ್ದೇಶನಕ್ಕೆ ಇಳಿದಂಥ ಕ್ಷಣ, JP ತೂಮಿನಾಡು ಅವರು ನಿರ್ದೇಶನಕ್ಕೆ ಇಳಿದಂಥ ಒಂದು ಕ್ಷಣ, ಅದು ಅತ್ಯದ್ಭುತ ಕ್ಷಣ. ಅವರ ಒಂದು ಕನಸಿನ ಕೂಸಾಗಿತ್ತು ನಿತ್ಯ ಬನ್ನಗ. ಅದಕ್ಕೆ ಸರಿಯಾಗಿ ಶಾರದಾ ಆರ್ಟ್ಸ್ನಲ್ಲಿ ಅದರ ಮುಂದಾಳುತ್ತ ಅದರ ನಾಯಕತ್ವವನ್ನು ಹೊಂದಿದಂತಹ ನಮ್ಮ ಕೃಷ್ಣ ಜಿ ಮಂಜೇಶ್ವರ್, ಗಡಿನಾಡ ಕಲಾನಿಧಿ ಕೃಷ್ಣ ಜಿ ಮಂಜೇಶ್ವರ್ ಇವರು ಒಳ್ಳೆಯ ಒಂದು ಅವಕಾಶವನ್ನು ಕೊಟ್ಟಿದ್ದರು. ಆ ಅವಕಾಶವನ್ನು ಸಮರ್ಥವಾಗಿ ನಿಭಾಯಿಸಿದಂತಹ ಒಂದು ಹಿರಿಮೆ ಅದು JP ತೂಮಿನಾಡು ಅವರಿಗಿರ್ತದೆ. ಖಂಡಿತವಾಗಿ ಸಹ ನಿತ್ಯ ಬನ್ನಗ ನಾಟಕ ನಮಗೆ ನೋಡ್ತಾ ಹೋದರೆ ನಮ್ಮ ಜೀವನದ ಒಂದು ಕ್ಷಣ ಅಂತ ಅನ್ನಿಸ್ತದೆ. ಯಾಕಂತ ಹೇಳಿದರೆ ಆ ಸಂದರ್ಭ, ಆ ಒಂದು ಪರಿಸ್ಥಿತಿಯಲ್ಲಿ ನಾವಿದ್ದರೆ ಏನು ಮಾಡ್ತಿದ್ದೆವು ಅದರ ವ್ಯತಿರಿಕ್ತವಾದಂಥ ಪರಿಸ್ಥಿತಿ ಆ ಡ್ರಾಮಾದಲ್ಲಿ ಬರ್ತಾ ಇದೆ. ಖಂಡಿತವಾಗಿ ಈ ನಾಟಕ ಸುಮ್ಮನೆ 200 ಪ್ರದರ್ಶನವನ್ನು ನೋಡಲಿಲ್ಲ. ನೋಡಿದ ಎಲ್ಲ ಪ್ರದರ್ಶನಗಳಲ್ಲಿ ಕೂಡ ನೋಡಿದಂಥ ಎಲ್ಲ ಕಲಾಭಿಮಾನಿಗಳು ಕೂಡ ಆ ಕಥೆಯನ್ನು ಮನಸ್ಸಿನ ಒಳಗೆ ಇಳಿಸಿಕೊಂಡು ಹೋಗಿದ್ದಾರೆ. ಯಾವ ರೀತಿಯ ಬದಲಾವಣೆ ಸಮಾಜದಲ್ಲಿ ಬಂದಿದೆ ಅಂತ ಹೇಳಿದರೆ, ಒಂದು ಅಂಗವಿಕಲ ಮಕ್ಕಳು ಅಥವಾ ಅಂಗವಿಕಲ ವ್ಯಕ್ತಿಗಳು ನಮ್ಮ ಎದುರು ಸಿಕ್ಕಿದರೆ ಅವರಿಗೆ ಹಣ ಕೊಡುವ ಬದಲು ನಾವು ಅವರಿಗೆ ಊಟ ಆದರೂ ಕೊಡ್ತೇವೆ. ಯಾಕೆ ಅಂತ ಹೇಳಿದರೆ ಅದಕ್ಕೆ ಕಾರಣ ಈ ನಾಟಕ. ಹಣ ಕೊಟ್ಟರೆ ಅದು ಅದರ ಹಿಂದೆ ಇರುವಂತಹ ಮಾಫಿಯಾದಂಥ ವ್ಯಕ್ತಿಗಳಿಗೆ ಸಿಗ್ತಾರೆ. ಆ ಕಾರಣಕ್ಕಾಗಿ ಅವರಿಗೆ ನಾವು ಹೊಟ್ಟೆ ತುಂಬಿಸುವ ಅಂತ ಹೇಳುವಂಥ ಒಂದು ಕಲ್ಪನೆಯನ್ನು, ಆ ಒಂದು ಧನಾತ್ಮಕವಾದ ಚಿಂತನೆಯನ್ನು ಕೊಟ್ಟಂಥ ಕತೆ ನಿತ್ಯ ಬನ್ನಗ. ಇನ್ನು ಮುಂದೆ ನಿಮ್ಮ ಊರಲ್ಲಿ ಪ್ರದರ್ಶನಗಳು ಕಂಡಾಗ ದಯಮಾಡಿ ಈ ನಾಟಕಕ್ಕೆ ಒಂದು ಪ್ರೋತ್ಸಾಹವನ್ನು ನೀಡಿ ಇನ್ನಷ್ಟು ಸಮಾಜದಲ್ಲಿ ಧನಾತ್ಮಕವಾದ ಬದಲಾವಣೆ, ಅಂಗವಿಕಲರನ್ನು ಕಂಡಾಗ, ದಯಮಾಡಿ ನಾವು ಅಂಗವಿಕಲ ಅಂತ ಹೇಳ್ತೇನೆ ಅಂತ ತಪ್ಪು ತಿಳ್ಕೊಳ್ಬೇಡಿ, ಅವರನ್ನು ಕಂಡಾಗ ನಾವು ಹಣ ಕೊಡೋದು ಬೇಡ. ಇದು ನನ್ನ ಒಂದು ಅಭಿಪ್ರಾಯ. ಅಂಗವಿಕಲರು ನಮಗೆ ಎಲ್ಲಿಯಾದರೂ ಸಿಕ್ಕಿದಲ್ಲಿ ಅವರಿಗೆ ನಾವು ಹಣ ಕೊಡಬಾರ್ದು. ದಯಮಾಡಿ ಅವರ ಹೊಟ್ಟೆ ತುಂಬಿಸುವಂಥ ಒಂದು ಕೆಲಸ, ಏನಾದರೂ ಒಂದು ಪೊಟ್ಟಣ ಆಹಾರವನ್ನು ಅವರಿಗೆ ಕೊಡಬೇಕು. ಇದುವೇ ಈ ನಾಟಕದಲ್ಲಿ ಕೊಡುವಂಥ ಒಂದು ಸಂದೇಶ ಅಂತ ಹೇಳೋದನ್ನು ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತೇನೆ. ನಾವೆಲ್ಲರೂ ಕೂಡ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ಇದರ ಒಂದು ಕುಟುಂಬ, ಈ ಒಂದು ಶಾರದಾ ಕುಟುಂಬದಲ್ಲಿ ನಾವೆಲ್ಲರೂ ಪಾಲು ಅಂತ ಹೇಳಲಿಕ್ಕೆ ಹೆಮ್ಮೆ ಪಡ್ತೇನೆ. JP ತೂಮಿನಾಡು ತುಳು ನಾಟಕ ರಂಗ ಕಂಡಂತಹ ಒಂದು ಅತ್ಯದ್ಭುತ ನಿರ್ದೇಶಕ ಅಂತ ಹೇಳಿ ಅವರನ್ನು ಕೂಡ ಈ ಕ್ಷಣದಲ್ಲಿ ಅಭಿನಂದಿಸ್ತಾ ಇದ್ದೇನೆ. ಒಟ್ಟು ತಂಡಕ್ಕೆ ಹಾರ್ದಿಕವಾದಂತಹ ಅಭಿನಂದನೆಗಳನ್ನು ತಿಳಿಸ್ತಾ ಇದ್ದೇನೆ ನನ್ನ ಈ ಪರವಾಗಿ. ನಾನು ರಘುಪ್ರಸಾದ್ ಬಂದಿಯೋಡು. ಹಾಯ್ ಮಾಂತ್ರಲ ನಮಸ್ಕಾರ. ಯಾನಿಕ್ಲ ಮೊಕ್ಕೆದ ರವಿರಾಮ ಕುಂಜ ಬಂದಲೆ ಇನ್ನಿತ ದಿನ ಮಂಗಳೂರು ಪುರಭವನುಡು ಎಂಕ್ಲ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ಈ ತಂಡದ ನಿತ್ಯ ಬನ್ನಗ ನಾಟಕದ 200ನೇ ಪ್ರಯೋಗ. ಭಾರಿ ಎಂಕ್ಲ ರಡ್ಡು ಟೀಮುಗಳು, ಎಂಕ್ಲ ಐಸರಿ ಟೀಮು ಬುಕ್ಕ ಶಾರದಾ ಟೀಮುಗಳು ರಡ್ಡು ಟೀಮುಗಳ ಭಾರಿ ಖುಷಿತ ವಿಚಾರ. ಈ ಟೀಮದ ನಾಟಕ 200 ಪ್ರದರ್ಶನತ್ತು ನನ್ನ 300 400 500 ಪ್ರದರ್ಶನ ಮುಟ್ಟ ಎತ್ತಾಡು ಬುಕ್ಕ ಮಾಂತ ಕಲಾವಿದರ್ನಕ್ಲೆಗ್ಲ ದೇವರು ಎಡ್ಡ ಮಲ್ಪಾಡು ಬುಕ್ಕ ಮಾಂತೆರ್ಲ ಹೆಚ್ಚಿನ ಸಂಖ್ಯೆ ಎಂಕ್ಲಂಚಿನ ಕಲಾವಿದರಿಗೆ ಮಾಂತೆರ್ಲ ಸಪೋರ್ಟ್ ಮಲ್ಪಡೋದಕ್ಕೆ ಏನಂದಿಲ್ಲ ಮಾಂತೆರೆಗ್ಲ ಸೊಲ್ಮೇಲೆ. ಶಾರದಾ ಆರ್ಟ್ಸ್ ಎಂಗ್ಲ ಪೆರ್ಮೆದ ತಂಡ ದಾದ ಬಂಡ ಈ ತಂಡಡು ಯಾನ್ಲ ಒಂಜಿ 500 ವರ್ಷ ಬೆಂದಿನೈ ಐತ ಬಗ್ಗೆ ಎಂಕ್ ಮಸ್ತ್ ಖುಷಿ ಉಂಡು. ನೆತ್ತ ಸಾರಥ್ಯ ಕೃಷ್ಣಜಿ ಮಂಜೇಶ್ವರ್ ಬೇರೆ ಬಗ್ಗೆ ಎಲ್ಲ ಇಂಗೆ ಮಸ್ತ್ ಪೆರ್ಮೆ ಉಂಡು. ಆರ್ನ ಬಗ್ಗೆ ದಾದ ಪನೊಡನೆ ಗೊತ್ತಾಪುಜಿ
ಈ ಕಾಲೋಡು ಒಂಜಿ ರಡ್ಡು ತಂಡೋಡು ಕೈಪತ್ತು ನಡಪನಂಡ ಒಂಜಿ ಮಲ್ಲ ವಿಷಯನೇ ಸರಿ ಐಟ್ಲ ಇನಿತ ನಿತ್ಯ ಬಣ್ಣಗ ಶೋ ಅಭ್ಯರ್ಥಿಲತ್ತಿ ಎಂಕ್ಲ ಊರ್ದ JP ತುಮಿನಾಡಿನ ಬರೆದು ರಚನೆ ಮಾಡ್ತೀನಿ JP ತುಮಿನಾಡಿ ಎಂಕ್ಲ ಊರ್ದ ಜಮನಿ ಎಂಕ್ಲು ಒಟ್ಟಿಗೆ ಅಭಿನಯ ಮಾಡ್ತದೆ ಎಂಕ್ಲೊಟ್ಟಿಗೆ ಮಿತ್ತಿ ಬರ್ತಿನಾರು JP ತುಮಿನಾಡು ಯಾರ ಬಗ್ಗೆ ಎಂಕಿ ಏತು ಪಂಡಲ ಯಾರಂದು ಯಾರು ಎಲ್ಲೆಡೆ ರಂಗಭೂಮಿಡು ಮಸ್ತ್ ಪುಣ್ಯದು ಇತ್ತೆ ಚಿತ್ರರಂಗೋಡ್ಲ ಮಸ್ತ್ ಪುಗರ್ತೆ ಪಡೆಯೊಂದುಲ್ಲೇರು ಆಯ್ತೊಟ್ಟಿಗೆ ಪ್ರಕಾಶ್ ತುಮಿನಾಡು ಎಂಕ್ಲು ಬರೋ ಒಟ್ಟಿಗೆ ಎತ್ತಿನಕ್ಲಿ ಈ ತಂಡದ ಈ ನಾಟಕ ಈ 200 ಶೋ ಹತ್ತು 1000 ಶೋ ಅದೆಲ್ಲ ಮಿತ್ತು ಫೋರ್ಡ್ ಮಾಡಿದ್ದು ಎನ್ನೊಂದು ಆಶಯ ಆಲ್ ದಿ ಬೆಸ್ಟ್ ಆಫ್ ಇಡೀ ತಂಡವು ಥ್ಯಾಂಕ್ ಯು. ಹಾಯ್ ನಮಸ್ಕಾರ ಇನ್ನು ಬಾರಿ ಖುಷಿತ ದಿನ ಬಂಡ ನಮ್ಮ ನಿತ್ಯ ಬನ್ನಗ ನಮ್ಮ JP ತುಮಿನಾಡು ಬರೆದು ಅವನ್ ನಿರ್ದೇಶನ ಮಲ್ತಿನ ಅಂಚಿನ ಒಂಜಿ ಆಜಿ 7 ವರ್ಷ ಪಿರವಡೆ ಇಂದನೆ ರಂಗಭೂಮಿಗೆ ಕನತಿನ ಈ ಒಂಜಿ ನಾಟಕ ನಿತ್ಯ ಬನ್ನಗ ಇನ್ನು 200ನೇ ಸಂಭ್ರಮ ತೋಜೊಂದುಂಡು ಬಾರಿ ಖುಷಿದ ವಿಚಾರ ನೆಟ್ ಒಂಜಿ 10-15 ಜನ ಕಲಾವಿದರನ್ನೆಲ್ಲ ನೆಟ್ ಒಂಜಿ 35-40 ಜನ ಕಲಾವಿದರು ಮಟ್ಟ ನೆಟ್ ಮಲ್ದೇರಿ ಬೇತೆ ಕಲಾವಿದರು ಮಾತ್ರ ನೆಟ್ ಒಂಜಿ ಪಾತ್ರ ಮಲ್ದೇರಿ ಬಾರಿ ಎಡ್ಡ ಸಂದೇಶ ಕೊರ್ಪಿನಂಚಿನ ಅವತ್ತಂದು ಇನಿ ವಿಶೇಷ ಪಂಡ ವಿಶೇಷ ಜೋಕುಲು ಇನಿ ನಾಟಕ ತುಯರ್ಲ ಒಂಜಿ ಬೈದೇರಿ ಒಂದು ಸಾನ್ನಿಧ್ಯದ ಅವಳು ಒಂಜಿ ಬಾರಿ ಖುಷಿತ ವಿಚಾರ ಆಗ್ಲೇಗೆ ಅರ್ಪಣೆ ಮಲ್ತೊಂದುಲ್ಲ ಈ ಒಂಜಿ ನಾಟಕನು ಅವೆತ ಬಗ್ಗೆನೇ ಇಂದೆಟ್ಟು ಒಂಜಿ ಸಾರಾಂಶ ಇತ್ತನಂಚಿನ ನಾಟಕ ನಿತ್ಯ ಬನ್ನಗ ಮಾತೆಲ್ಲ ಈ ಒಂಜಿ ನಾಟಕಕ್ಕೂ ಇಡಮುಟ ಎಂಚ ಆಶೀರ್ವಾದ ಮಲ್ದ ಬರ್ತಾರೆ ನನ್ನದು ಈ ತಂಡೋಗಿ ಇಂಚನೆ ಆಶೀರ್ವಾದ ಮಲ್ತೊಂಬರಡು ಅಂಚನೆ ಬೆರ್ನಕೈಟೆ ನನಾತ್ ಹೆಚ್ಚೆಚ್ಚ ಒಂಜಿ ಸಾರಾಂಶ ಸಂದೇಶ ಕೊರ್ಪುನಂಚಿನ ನಾಟಕಗಳನ್ನು ಬರೆಪುನಂಚಿನ ಒಂಜಿ ಯೋಗ ಭಾಗ್ಯನ ದೇವರು ಎತ್ತೋಡು ಬಂದಿಗೆ ಏನೊಂದುಲ್ಲೆ ಮಾತೆಲ್ಲ ಸ್ವಲ್ಪ ಥ್ಯಾಂಕ್ ಯು. ನಮಸ್ತೆ ಮಾತ್ರೆಗ್ಲ ಯಾನ್ ಸ್ವರಾಜ್ ಶೆಟ್ಟಿ ಇನ್ನು ನಿತ್ಯ ಬನ್ನಗ ನಾಟಕ 200ನೇ ಒಂದು ಶೋ ಒಂದುಂಡು ಭಾರಿ ಖುಷಿತ ವಿಷಯ ಅದೇ ಪಂಡ ಈ ಶೋಟ್ ಯಾನ್ಲವರ್ ಆ್ಯಕ್ಟ್ ಮಂತಿತ್ತೆ ಅಂಚನೆ ಮಕ್ಕಳ ಟೀಮ್ ಉಡುಪುನಂಚಿನ ಅಣ್ಣೆ ಬೆರ್ಪೆಗೆ ಡ್ರಾಮಾ ಅವಡು ಅಂಚನೆ ಇತ್ತಿನ ದಿನ ಡ್ರಾಮಾ ಅವಡು ಈ ಡ್ರಾಮಡ್ಲ ಯಾನೆ ಒಂಜಿ ಇರು ಉಂಪ ಶೋ ಯಾನ್ ಮಂತದೆ ಮಸ್ತ್ ಖುಷಿತ ವಿಷಯ ಆ ಭಾರಿ ಶೋಕದ ಟೀಮ್ ದಿಗ್ಗಜ ಉಪುನಂಚಿನ ಟೀಮ್ ಸೊ ಈ ಟೀಮ್ 200ನೇ ಒಂಜಿ ಸಂಭ್ರಮಾಚರಣೆ ಮಂತೊಂದುಲ್ಲೇರು ನಿತ್ಯ ಬನ್ನಗ ಭಾರಿ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪಿನಂಚಿನ ನಾಟಕದ್ದು ಈ ನಾಟಕ ನನಾತ್ ಸಾರ ಪ್ರದರ್ಶನ ಆವಡೆ ಮಕ್ಕಳಿಗೆ ಬರ್ಪಿನಂಚಿನ ನೆಕ್ಸ್ಟ್ ವರ್ಷ 25ನೇ ವರ್ಷದ ಸಂಭ್ರಮಾಚರಣೆ ಮಂತೊಂದುಲ್ಲೇರು.
ಸರಿನಾ? ಥ್ಯಾಂಕ್ ಯು ಸೊ ಮಚ್. ಸುರುಕಾದ ವಿಘ್ನ ನಿವಾರಕ್ಕೆ ಆಯ್ನ ಆನೆ ಮೌನಿದ ಶ್ರೀ ಮಹಾಗಣಪತಿ ದೇವರಿನ ಮನಸಾರ ಸಿಗುತ್ತೊಂದು ತುಳುವ ಮನ್ನೆಡು ಕಾರ್ಮಿಕಡು ನೆಲೆ ಊದಿನ ಸಾರತ ಉಂಜಿ ಸತ್ಯಲಿಗೆ ತರೆತಕ್ಕ ಒಂದು ಕಲತಪ್ಪೆ ಶಾರದಿನ ಆಶೀರ್ವಾದ ನಟ್ಟೊಂದು ತುಳು ರಂಗಭೂಮಿಡು ಬೆಳ್ಳಿ ಬೆಂದಿನ ಮಾತ ಕರಿದು ಪೋತಿನ ಜೀವಲಿನ ನೆಂಪು ಮತ್ತೊಂದು ಮೂಡೈಡು ಹುಟ್ಟಿನ ಸೂರ್ಯ ಪಡ್ಡಾಯಿ ದಚ್ಚಿ ಜಾರುನ ಈ ಪೊಟ್ಟುಡು ವಂಚಿತ ಬಡವನು ಜಿಂಜಾದು ತನ್ನ ಯಜಮಾನಿ ಕಟ್ಟಿನ ಮಡಲಿನ ಕಟ್ಟಿನ ಚಿತ್ತಿನ ಬಂಗಾರದ ಕೊಟ್ಟೆಗೆ ಸಾರ ಕೋಟಿ ನೆಲೆಯಾಟಿನ ಚಿತ್ತಿನ ಗೋವು ಪಂಪುನ ನಮ್ಮ ದೇವಿರ ಪೋಕುನ ಚಿತ್ತಿನ ಪೊಡ್ಲ ಪೊಳಿಕೆದ ಈ ಪೊಟ್ಟುಡು ಗಡಿನಾಡ ಕಲಾನಿಧಿ ಕೃಷ್ಣ ಜಿ ಮಂಜೇಶ್ವರ ಸಾರಥ್ಯದ ಶಾರದಾ ಆರ್ಟ್ಸ್ ಕಲಾವಿದರು ರಿಜಿಸ್ಟರ್ಡ್ ಮಂಜೇಶ್ವರ ತಂಡದ 17ನೇ ನಾಟಕ ಆಯ್ನ ನಿತ್ಯ ಬನ್ನಗ ನಾಟಕದ 200ನೇ ಪ್ರದರ್ಶನದ ಗೌಜಿದಲ್ಲಿ ನಮ್ಮ ದುಬ್ಬದಿಗೆ ನಡಪರಬಿಟ್ಟು ಪೊಲ್ಲಕಟ್ಟದ ಲೇಸಿನ ಸುರು ಮಲ್ಪನೆದ್ದು ದುಬ್ಬು ಮೋಕೆದ ಬಂದುಲೆ ಸರತ ಉರ್ಮಣಿತ ಸೊಪ್ಪತ್ತ ವರ್ಬ ನವೆಂಬರ್ 5 ತಾರೀಕಿಗೆ ಶಾರದಾ ಕಲಾ ಆರ್ಟ್ಸ್ ಪಲ್ಪಿ ತಂಡ ದಿವಂಗತ ಮನೋಜ್ ಕುಮಾರ್, ದಿವಂಗತ ಧರ್ಮೇಂದ್ರ ಅಮೀನ್, ಸುರೇಶ್ ಮಂಜೇಶ್ವರ, ರಾಜೇಶ್ ಮಂಜೇಶ್ವರ ಮುಗ್ಲಿನ ಬೆರಿ ಸಕಾಯದ ರಂಗಭೂಮಿಗೆ ಪಂಚನ ದೀಪುಡು ಸುರುಕಾದ ಗಂಗೆ ಗೌರಿ ಪಂಪಿನ ನಾಟಕನ ರಂಗಭೂಮಿಗೆ ಅರ್ಪಣೆ ಮಂತದ ತುಳು ರಂಗಭೂಮಿಡು ಮಾಜಂದಿನ ಕಲೆ ಆದ ಈ ತಂಡ ಉಳಿಯೋದು ಬರ್ಕೊಂಡು ನನ್ನ 1 ವರ್ಷ 25 ವರ್ಷ ನಮ್ಮ ಈ ಕಲಾ ತಂಡದ ಕೂಪೆಗೆ ಸಂದೋಡು ಆ ಗೌಜಿದಲ್ಲಿ ಸಿಗಲ ನಿಖಲ ಮಾತಿನಲ್ಲ ಆಶೀರ್ವಾದ ಕುಪ್ಪಡು ಪರಪನ ಚಿಕ್ಕಿನ ಪಾತ್ರೆಯನ್ನು ಬಂದು ಪೊರ್ಲಕಟ್ಟದ ನಿತ್ಯ ಬನ್ನಗ ನಾಟಕದ 2ನೇ ಪ್ರದರ್ಶನದ ಐಸಿರದ ಲೇಸ್ಗೆ ಮಿತ್ತ ಚಾವಡಿದ ಬಿನ್ನೆರಿಗೆ ಲೆಪ್ಪು ಕೊಡೋದಿಲ್ಲ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಳ್ಳರು ಬಟ್ಟದ ಸಂಘ ಬಂಟ್ವಾಳದ ಕುರುಕಾರ್ಲು ಅಂಚನೆ ಪುಗರ್ತದ ರಂಗೋಳಿ ಹೋಟೆಲ್ದ ಮಾಲಿಕೆರಾಯನ ಚಿತ್ತಿನ ಚಂದ್ರಹಾಸ್ ಶೆಟ್ಟಿ ರಂಗೋಳಿ ಮತ್ತದು ಮಿತ್ತ ಚಾವಡಿಗೆ ಬರುತ್ತದೆ ವಿನ್ಯಾಯ ಮಲ್ತೊಂದಿಲ್ಲ ಶಾರದಾ ತಂಡದ ಮಾತಾ ಕಲಾವಿದರು ಮಲ್ಲ ಬಿನ್ನೆರೆ ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರುತ್ತದೆ ವಿನ್ಯಾಯ ಮಲ್ತೊಂದಿಲ್ಲ ಅಂಚನೆ ಕೆ ಪೇಜಾವರ್ ತುಳು ವಿದ್ವಾಂಸರು ಈ ಪೊಲ್ಲ ಕಟ್ಟಿದ ಲೇಸಿಗೆ ಮಿತ್ತ ಚಾವಡಿಗೆ ಬರುವುದಕ್ಕೆ ಏನೊಂದಿಲ್ಲ ಅಂಚನೆ ಸಂತೋಷ್ ಶೆಟ್ಟಿ ಕುಂಬ್ಳೆ ಸಾನ್ನಿಧ್ಯ ಶಿಕ್ಷಣ ಸಂಸ್ಥೆ ಇಲ್ಲ ಮಿತ್ತ ಚಾವಡಿಗೆ ಬರು ಅಂಚನೆ ನನಜಿ ಬಿನ್ನೆರೆ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈ ಕಲಾ ಸಂಗಮ ತಂಡದ ದುರ್ಗಾರ್ಲು ಅಂಚನೆ ನಿರ್ದೇಶಕರು ಇಲ್ಲ ಮಿತ್ತ ಚಾವಡಿ ಪಡು ಬಂದು ಭಿನ್ನಯ ಮಲ್ತೊಂದಿಲ್ಲ ಅಂಚನೆ ಶಾರದಾ ಆರ್ಟ್ಸ್ ಕಲಾವಿದರು ರಿಜಿಸ್ಟರ್ಡ್ ತಂಡದ ದುರ್ಗಾರ್ಲಾಯನ ಚಿತ್ತಿನ ಕೃಷ್ಣ ಜಿ ಮಂಜೇಶ್ವರ ಇಲ್ಲ ಮಿತ್ತ ಚಾವಡಿಗೆ ಪಡು ಬಂದು ಭಿನ್ನಯ ಮಲ್ತೊಂದಿಲ್ಲ ಅಂಚನೆ ಪ್ರಕಾಶ್ ಪಾಂಡೇಶ್ವರ ನಿರ್ಮಾಪಕರು ಬೊಕ್ಕ ಸಂಸ್ಥಾಪಕರು ಜಯ ಕಿರಣ ದಯಮಂತದ್ದು ಮಿತ್ತ ಚಾವಡಿಗೆ ಪಡು ಬಂದು ಭಿನ್ನಯ ಮಲ್ತೊಂದಿಲ್ಲ ಅಂಚನೆ ನನ್ನ ಮುಂದುವರೆದು ಪೊಲ್ಲಕಟ್ಟದ ಸಭಾ ಕಾರ್ಯಕ್ರಮದ ತುಂಬದು ಅರೆ ಆಶೀರ್ವಾದದಂತೆ ಹೂ ಅರಳೊಂದಿಗೆ ಮುಗಲು ಪನಿ ಆವೊಂದಿಗೆ ಅಂಚಾದ ನಮ್ಮ ಈ ಪೊಲ್ಲ ಕಾರ್ಯಕ್ರಮ ದೇವರಿನ ಆಶೀರ್ವಾದನ ನಟ್ಟೊಂದು ಕಾರ್ಯಕ್ರಮನ ಶುರು ಮಲ್ಪುಗ ಸುರುಕಾದ ದೇವರನ್ನ ಸುಗಿಪುಗ ಒಟ್ಟರು ತುಳಸಿ ರಾಘವೇಂದ್ರ ಪ್ರಜತ್ತಾಯ ಬದಿಗಳು ಕೆನೊಂದಿಲ್ಲ ದಯಮಂತದ ಮಾತಾ ಕಲಾಭಿಮಾನಿಗಳು ಲಕ್ಕದ ಮುತ್ತದ ದೇವರನ್ನ ಸುಗಿಪುಗ ಅನು ಮತ್ತು ಕೊರಳು ಬಂದು ಕೆನೊಂದಿಲ್ಲ
ದೇವರನ್ನ ಆಶೀರ್ವಾದ ನಟ್ಟೊಂದು ಗಡಿನಾಡ ಕಲಾವಿದೆ ಕೃಷ್ಣಜಿ ಮಂಜೇಶ್ವರ ಸಾರಥ್ಯದ ಶಾರದಾ ಆರ್ಟ್ಸ್ ಕಲಾವಿದರು ರಿಜಿಸ್ಟರ್ಡ್ ಮಂಜೇಶ್ವರ ತಂಡದ ನಿತ್ಯ ಬಣ್ಣಗ ನಾಟಕದ 200ನೇ ಪ್ರದರ್ಶನದ ಗೌಜಿದ ಲೇಸರ್ ಬೈದಿನ ಚಿತ್ತಿನ ಮಿತ್ತ ಚಾವಡಿದ ಮಾತಾ ಬಿನ್ನೆರೆನ ಮೋಗೇಡು ಎದ್ಕೋರ್ನ ಚಿತ್ತಿನ ಕುರಿತು ಅಂಚೆಲಿ ನನಂಜಿ ಬಿನ್ನೆರಾದ ರವಿ ರೈ ಕಳಶ ದಯಮಂತದ ಮಿತ್ತ ಚಾವಡಿಗೆ ಬರೋದಕ್ಕೆ ಏನಂದಿಲ್ಲ. ಅಂಚನೆ ಸಂತೋಷ್ ಶೆಟ್ಟಿ ಕುಂಬ್ಲೆ ದಯಮಂತದ ಮಿತ್ತ ಚಾವಡಿಗೆ ಬರೋದು ಭಿನ್ನ ಮಂತದ್ದಿಲ್ಲ. ದಯಮಂತದ ಸಾನ್ನಿಧ್ಯ ಶಿಕ್ಷಣ ಸಂಸ್ಥೆದ ಸಂತೋಷ್ ಶೆಟ್ಟಿ ಕುಂಬ್ಲೆ ದಯಮಂತದ ಮಿತ್ತ ಚಾವಡಿಗೆ ಬರೋದು. ಕೊಲ್ಲಕಟ್ಟದ ಈ ಲೇಸಿಗೆ ಬೈದಿನ ಮಾತ ಬಿನ್ನೆರೆನೆ ಇದಕ್ಕೂ ನಚ್ಚಿತಿನ ಗಳಿಗೆ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾಗುತ್ತು ನಚ್ಚಿತಿನ ಭಟ್ಟರ ಸಂಘ ಬಂಟ್ವಾಳದ ಗುಡ್ಬಾರ್ಲು ಅಂಚನೆ ಪುಗಟ್ಟದ ರಂಗೋಳಿ ಹೋಟೆಲ್ದ ಮಾಲೀಕರಾದ ಪುನಃ ಚಂದ್ರಹಾಸ್ ಶೆಟ್ಟಿ ರಂಗೋಳಿ ಮೆರೆಗ ದೀಪಕ್ ರೈ ಬಾಣಾಜ ಮೇರೆ ತೂ ಗುರುತನ್ನು ಕೊಟ್ಟು ಶಾಲನ್ನು ಪದೆತ್ತದ ನೆಂಪುದ ಕಾಣಿಕೆಯನ್ನು ಕೊಟ್ಟು ಕೊಲ್ಲಕಟ್ಟದ ಲೇಸಿಗೆ ಮೋಗಿಡು ಎದುಕು ನೋಡಿ ಬರ್ತಕ್ಕೆ ಬಂದಿಲ್ಲ. ಇನ್ನ ಮೋಗೆ ದಿಂಜಿ ಲೆಪ್ಪು ಒಬ್ಬತ್ತು ಬೈದರೆ ಅಣ್ಣ ಇನ್ನ ಮೋಗೆ ಏಪಲ ಎಂಕನ ಒಟ್ಟಿಗೆ ಉಪ್ಪಡ ಪಂಚನ ಪಾತ್ರೆಯನ್ನು ತಂದು ಕೊಲ್ಲಕಟ್ಟದಲ್ಲಿ ಸ್ಕ್ರೀನ್ ಮೋಗೆಡು ಎದುಕೊಂಡಲ್ಲ. ಅಂಚನೆ ನನಂಜಿ ಬಿನ್ನೆರಾದುತ್ತನ ತುಳು ವಿದ್ವಾಂಸರು ಕೆ ತೇಜಾವರ್ ಮೇರೆನ ಪ್ರಕಾಶ್ ಕೆ ತುಮಿನಾಡು ಮೇರೆ ಪೂಲು ಕೊಟ್ಟು ಶಾಲೆಗೆ ಕೊದ್ದಿದ್ದದ ನೆನಪುದ ಕಾಣಿಕೆಯನ್ನು ಕೊಟ್ಟು ಕೊಲ್ಲಕಟ್ಟದಲ್ಲಿ ಸಿಗ ಮೋಗೇಡು ಎದುಕು ನೋಡು ಪದಕ್ಕೆ ನಂಬಲ್ಲ. ತುಳುವ ನನ್ನೆಡೆ ಬಾರಿ ಬೆನ್ನಿ ಬೆಂತಿನ ಅಣ್ಣೆ ತುಳು ಭಾಷೆಗೋಸ್ಕರ ಜಾತ ಕೊರ್ಬಾಟನ ಮಲ್ದಿನ ಅಲ್ಲ ಅಂದ್ ಇನ್ನ ಮೋಕೆ ಆಶೀರ್ವಾದ ಎಪ್ಪಲ ಎಂಕಲ ಹುಟ್ಟಿಗೆ ಉಪ್ಪಡ ಪಂಪನ ಪಾತ್ರೆಯನ್ನು ತಂದು ಈ ಕೊಲ್ಲಕಟ್ಟದಲ್ಲಿ ಸಿಗಿರೇನೆ ಮೋಗೇಡು ಎದುಕೊಂದಿಲ್ಲ. ನನಂಜಿ ಬಿನ್ನೆರಾದ ಪುನಃ ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ಕಲಾ ಸಂಗಮ ತಂಡದ ಉದ್ಗಾರ್ಲು ಅಂಚೆನೆ ಒಂಜಿ ಪ್ರಸಿದ್ಧ ತುಳುವ ಮಂಗದ ನಿರ್ದೇಶಕರಿರುವುದು ಪನಲಿ ಇದೆಲ್ಲ ಈ ಕೊಲ್ಲಕಟ್ಟದ ಲೇಸಿಗೆ ಮೋಕೆಡೆ ಎದುಕೊಂದಿಲ್ಲ. ಮೆರೆಗ ರಾಜೇಶ್ ಮುಗಳಿ ಮೇರೆ ಪೂರ್ಣ ಕೊಟ್ಟು ಶಾಲೆಗೆ ಕೊದ್ದಿದ್ದದ ನೆಂಪುದ ಕಾಣಿಕೆಯನ್ನು ಕೊಟ್ಟು ಕೊಲ್ಲಕಟ್ಟದ ಲೇಸಿಗೆ ಮೋಕೆಡೆ ಎದುಕೊಂಡು ಪದಕ್ಕೆ ಏನೊಂದಲ್ಲ. ತಾಲಿ ಮತ್ತು ಲಿಕ್ಕಿನ ತುಳು ರಂಗಭೂಮಿನ ಸರಿಸಾಟಿಗೆ ನಡಕುಲಕ ಮಲ್ಲಿನ ಚಿತ್ತಿನ ಒಂದು ಬೆರ್ಮೆದ ನಿರ್ದೇಶಕರಿಲ್ಲ ಅಂದ್ರೆ ನನ್ನದೊಂದು ಮಲ್ಲ ಬಿನ್ನೆರಾದ ಚಿತ್ತಿನ ಸಂತೋಷ್ ಶೆಟ್ಟಿ ಕುಂಬ್ಲೆ ಸಾನ್ನಿಧ್ಯ ಶಿಕ್ಷಣ ಸಂಸ್ಥೆ ಮೇರಿನ ಜೆಪಿ ತುಮಿನಾಡು ಮೇರೆ ಪೂರ್ಣ ಕೊಟ್ಟು ಶಾಲೆಯನ್ನು ಕೊದ್ದಿದ್ದದ ಕೊಲ್ಲಕಟ್ಟದ ಲೇಸಿಗೆ ಮೋಗೇಡು ಎದುಕೊಂಡು ಪದಕ್ಕೆ ಏನೊಂದಲ್ಲ. ನನಂಜಿ ಬಿನ್ನೆರಾದ ಚಿತ್ತಿನ ಪ್ರಕಾಶ್ ಪಾಂಡೇಶ್ವರ ನಿರ್ಮಾಪಕರಿಲ್ಲ ಅಂದ್ ಅಂಚನೆ ಸಂಸ್ಥಾಪಕರು ಜಯಕಿರಣ ಮೇರಿನ ಕೊಲ್ಲಕಟ್ಟದಲ್ಲಿ ಸಿಗ ಪ್ರಭಾಕರ್ ಕುರಿಯ ಮೇರೆ ಶಾಲೆಯನ್ನು ಕೊದೆತ್ತದ ನೆಂಪುದ ಕಾಣಿಕೆಯನ್ನು ಕೊಡದು ಕೊಲ್ಲಕಟ್ಟದಲ್ಲಿ ಸಿಗ ಮೊಗೆಡೆ ಎದುಕು ನೋಡು ಪದಕ್ಕೆ ಏನೊಂದಿಲ್ಲ. ತುಳು ಸಿನಿಮಾ ರಂಗದ ಕಟ್ಟಿದ ನಿರ್ಮಾಪಕರಿಲ್ಲ ಅಂದ್ರೆ ಕೊಲ್ಲಕಟ್ಟದಲ್ಲಿ ಸಿಗ ಇರೇನ ಮೋಕೆಡೆ ಎದುಕೊಂಡು ನನಂಜಿ ಬಿನ್ನೆರಾದ ರವಿ ರೈ ಕಳಸ ಮೇರೆನ ಪುರಂದರ
NS ನಾಗನವಳಚಿರು ಮೇರು ಶಾಲಿನ ಪೊದೆತ್ತದ ನೆಂಪುದ ಕಾಣಿಕೆ ಬಂದು ಕೊಲ್ಲಕಂಠದಲ್ಲಿ ಇಸಿದು ಮೊಗೆಡು ಎದ್ದು ನೋಡು ಬಂದು ಕೇಳೋದಿಲ್ಲ. ಅಂಚನೆ ನಮ್ಮಾರೆ ಆದುಪುನ ತಂಡದ ಗುರುಕಾರ್ಲು ಕೃಷ್ಣ ಜಿ ಮಂಜೇಶ್ವರ ಮೇರಿನ ತಂಡದ ಕಲಾವಿದರಾಯನ ಚಿತ್ತಿನ ಪ್ರಶಾಂತ್ ಅಂಚಲ್ ಎಯ್ಯಾಡಿ ಮೇರು ಶಾಲಿನ ಪೊದೆತ್ತದ ಪುರ್ಕನ ಕೊಟ್ಟು ಕೊಲ್ಲಕಟ್ಟದಲ್ಲಿ ಇಸಿದು ಮೊಗೆಡು ಎದುಕು ನೋಡು ಬಂದು ಕೇಳೋದಿಲ್ಲ. ಒಂದು ತಂಡನ ರಟ್ಟು ತಂಡ ಬಂದದು ಇಲ್ಲೇ ರಟ್ಟು ತಂಡನ ಒಟ್ಟಿಗೆ 25 ವರ್ಷದ ಕಟ್ಟೋದು ಬತ್ತಿನ ಚಿತ್ತಿನ ಬೆಮ್ಮೆದ ಗುರುಕಾರ್ಲು ಮೇರೆ ಕೊಲ್ಲಗಡ್ಡದ ಮಿತ್ರ ಚಾವಡಿದ ಮಾತ ಬಿನ್ನೆರೇನ ಅರ್ತಿ ಬಿಟ್ಟಿಡು ಎದುಕೊಂದು ನನಗೂ ಮಗು ಮಿತ್ರ ಚಾವಡಿಡ ಮಲ್ಲ ಬಿನ್ನೆರಾದುಪುನ ಚಿತ್ತಿನ ಬಂಟರ ಸಂಘ ಬಂಟ್ವಾಳದ ಗುರುಕಾರ್ಲು ಅಂಚನೆ ಪುಗಟ್ಟದ ರಂಗೋಳಿ ಹೊಂದಿದ್ದ ಮಾಲೀಕರಾದುಪುನ ಚಂದ್ರಹಾಸ್ ಶೆಟ್ಟಿ ರಂಗೋಳಿ ಮೇಲೆ 2 ಕೊಲ್ಲ ಕೊಳಿಕೆದ ಪಾತ್ರಣೆ ಎಂಕಲ್ನ ತುಂಬದಿಗ್ಗದಿ ಓಡುವುದು ಭಿನ್ನ ಮಂತದಲ್ಲ. ಮಿತ್ರ ಚಾವಡಿದ ಮಾತಾ ಬಿನ್ನೆರ್ಲು ಒಟ್ಟು ಸೇರಿದು ಪೊಲ್ಲ ಕಟ್ಟುತ್ತ ಈ ಲೇಸನ ತುಡರ್ ಅಲ್ಲವನ ಮುಖೇನ ಉದಿಪನ ಮಲ್ಕೊಳ್ಳುವುದಕ್ಕೆ ಏನೊಂದಿಲ್ಲ. ಗಡಿನಾಡ ಕಲಾವಿದೆ ಕೃಷ್ಣ ಜಿ ಮಂಜೇಶ್ವರ ಸಾರಥ್ಯದ ಶಾರದಾ ಆರ್ಟ್ಸ್ ಕಲಾವಿದರು ರಿಜಿಸ್ಟರ್ಡ್ ಮಂಜೇಶ್ವರ ತಂಡದ ನಿತ್ಯ ಬಣ್ಣಗ ನಾಟಕದ 200ನೇ ಪ್ರದರ್ಶನದ ಗೌಜಿದಲ್ಲಿಸಿದ ಸಭಾ ಕಾರ್ಯಕ್ರಮದ ಉಡಿಪನನ ಮಿತ್ರ ಚಾವಡಿದ ಬಿನ್ನೆನ್ನಕ್ಕಲು ಒಟ್ಟು ಸೇರಿದ ಮಲ್ಕೊಳ್ಳುವುದು ಕೇಳೋದಿಲ್ಲ. ಅಂಚನೆ ನನಂಜಿ ಬಿನ್ನೆರಾದ ಮೋಹನ್ ಕೊಪ್ಪಲ ಮೇರೆ ಮಿತ್ರ ಚಾವಡಿಗೆ ಬರುವುದು ಭಿನ್ನ ಮಲ್ಕೊಳ್ಳೋದಿಲ್ಲ. ಚಿತ್ತಿನ ಮಾತ ಮಿತ್ರ ಚಾವಡಿದ ಬಿನ್ನೆರೆಗೆ ಸೊಳ್ಳೆ ಸಂಬರಿತ ಮತ್ತೊಂದು ನಮ್ಮೊಟ್ಟಿಗೆ ನನಂಜಿ ಬಿನ್ನೆರಾದ ಮೋಹನ್ ಕೊಪ್ಪಳವಿದೆ ಮೇರೆ ರಾಜೇಶ್ ಬಂಜೋಳು ಮೇರೆ ಪೊರ್ಲಕಟ್ಟದಲ್ಲಿ ಹೆಸರು ಮೊಗೆಡು ಎದುಕುರೋಡು ಬಂದು ಕೇಳೋದಿಲ್ಲ. ಮೋಹನ್ ಕೊಪ್ಪಳ ಮೇರೆ ಶಾಲು ಪೊದೆತ್ತದ ನೆಂಪುದ ಕಾಣಿಕೆ ಕೊಟ್ಟು ಪೊರ್ಲಕಟ್ಟದಲ್ಲಿ ಹೆಸರು ಮೊಗೆಡು ಎದುಕೊಳ್ಳೋಡು ಬಂದು ಕೇಳೋದಿಲ್ಲ.
ಪ್ರಕಾಶ್ ಪಾಂಡೇಶ್ವರ ನೀರು ನೆನಪುದ ಕಾಣಿಕೆಯನ್ನು ಕೊಂಡು ಬಂದ್ರೆ ಭಿನ್ನ ಮತ್ತೊಂದಿಲ್ಲ